ಫ್ರೆಂಡ್ಸ್ ಯಾಣಿಕ್ಲು ನಮ್ಮಕ್ಕಿದ ಅಶ್ವಿನ್ ಕಯ್ಯಾರ್ ಈ ನಮ್ಮ ಕುದ್ರೋಳಿಗೆ ಬೈದ ಕುದ್ರೋಲ್ಡ್ ನಮ್ಮ ಫ್ರೆಂಡ್ಸ್ಗೆ ಒಂಜಿ ಕಾರ್ ದೆಪ್ಪೆರುಂಡು ಬೊಕ ಕಾರ್ ಮಾತ್ರ ಅತ್ತು ಇಲ್ಲಿ ಒಂಜಿ ಟ್ಯಾಬ್ಲ ಮಲ್ಪ ರೆಡಿ ಆವೊಂದುಂಡು ಅಂಚ ಟ್ಯಾಬ್ಲ ಒಂದು 2 ಇಯರ್ ಬೈದ ನಮ್ಮ ಫ್ರೆಂಡ್ಸನ್ನ ಹಾಕ್ಲ ರೆಡಿ ಮಲ್ಪುಂಡು ಬೊಕ ಕೆಲವು ಬೇತಾಕ್ಲ ಉಳ್ಳೇರು ಅಂಚ ತೂಕ ನಾನ ಎಂಚ ಉಂಡು ಪಂದು ಒಂಚೂರು ಇಂಟ್ರೆಸ್ಟಿಂಗ್ ಆದಿಪ್ಪು ಒಂಚೂರು ಫನ್ನಿ ಆದಿಲ್ಲಪ್ಪು ಐಕ್ ನಿಕ್ಲು ಫಸ್ಟಿಗೆ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾ ನಿಕ್ಲು ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಾಡ್ಪಲೆ ಓಕೆ ನಮ್ಮ ತೂಕ ಎಂಚ ಉಂಡು ಬಂದು ಕ್ಲೋಡಿಗೆ ಹೋಯ್ರು ಐಟ ಬಲ್ತೀರಾ ಐಟನಾ ಓಲ್ಡರ್ ಮರ್ರೆ ಆಗ್ಲಿ ಸೀದಾ ಕಾಲೇಜಿಗೆ ಹೋಗಿ ನಾನು ನಾರಾಯಣಗುರು ಕಾಲೇಜಿಗೆ ಅಬ್ಬ ಕಾಲೇಜ್ ಎದುರುಗುಲ್ಲ ಒಂದೇರು ಅದು ಉಂತೊಂದೇರು ಸಾರಿ ಉಂತೊಂದು ಏನೆಂದು ಪಿನ್ಯ ಮಲ್ಪ ನಿಖಲ್ ನಾವ್ಯಾ ನಿಖಲ್ ನಾ ಟೀಮುದ ಅದು ಬಾಡಿಗೆ ಹತ್ತಿಯ ನಿಖಲ್ ನಾ ಟೀಮುದ ಅತ್ತು ಅವು ಎಡ್ಡೆ ಕಂಟೆಂಟ್ಯಾ ಈ ಪರ್ಚೇಸ್ ಮಾಡ್ಕೊಂಡು ನಾವು ಅನ್ಸತ್ಯ ಎಡ್ಡೆ ಕಂಟೆಂಟ್ ಅದು ಅವು ಯಾಣ್ಲ ಬಂಡೆ ಅದು ಅಂದಲ್ಲ ಅನ್ಪತಿ ಬಿಟ್ಟು ಆಣ್ಲ ನಿನ್ನ ಊರಿಗೆ ಬಾಯ್ದತ್ತ ಅದಲ್ಲ ಕೊರೋಡಿಯಾ ಕುಟ್ಲ ಕುತ್ತಾರ ಅಂಡ ಐ ಆಮ್ ಫ್ರಮ್ ಕಾಸರಗೋಡ್ ಅಬ್ಬೋ 150 ರೂಪಾಯಿ ಇದೆ ಮಾರ ಗೋಲ್ಡ್ ಹತ್ತಿಯ ಕಮ್ಮಿ ಇದೆ 150 ರೂಪಾಯಿ ಇದೆ ಇನ್ನು ಜನಕ್ಲ ಬಂಡ್ಲೆ ಇನ್ನು 150 ರೂಪಾಯಿ ಇದ್ದ ಯಾಕಡೆ ದತ್ತಿನದ 150 ರೂಪಾಯಿ ಇದ ಅಂದು ಜಾತ್ರೆ ದತ್ತಿನ ಕುದ್ರೋಳಿ ಜಾತ್ರೆ 150 ಒಂದು ಸಲ 150 2 ಸಲ ಅಬ್ಬ ನಿಕ್ಲೋ ಮಲ್ತೀನಿ ಊರವೆ ಓ ಅಂಚಂಡ ಗಮ್ಮತ್ತ ಓಡಿಯ ಅತ್ತೆ ನಾವು ಕೊಯ್ಕಲ ಗಮ್ಮತ್ತು ಬೋಡೆ ಅಂಚತ್ತೆ ನಮ್ಮ ಕೊಯ್ಕಲ ಗಮ್ಮತ್ತ ಆವಡೆ എന്നോട് എന്നോട് ಎಜ್ಜಿ ಫೋಟೋ ತೀರಾ ಒಂದು ಕರೆಕ್ಟ್ ಗೋಲ್ ಮಿಠಾಯಿ ಇದೆ ಗೋಲ್ ಮಿಠಾಯಿ ಸುಶಾಂತ್ ನಮಗೆ ದಿಕ್ಕುವ ಸುಶಾಂತ್ ಮಲ್ಪದಲ್ಲ ನಮಗೆ ದಿಕ್ಕುವ ಎಡ್ಡ ಜವಾಣಿ ಮಾರ 1 ರೂಪಾಯಿ ಚಾಕ್ಲೇಟ್ ಮಾತ್ರ ಇದ್ದೆ ಇಲ್ಲಿ ಗಮ್ಮತ್ತಾವ ನಮಕ್ ಇಲ್ಲಿ ಈ ಟ್ರೋಲ್ ದಾದಲ್ಲ ಅವಡು ಒಂಜಿ ಮೋನದಕ್ಕ ಅಂಚತ್ಯ ಕೇಣ್ಣ ಮಾತ್ರ ದೆಪ್ಪೆರ ಉಂಡ ಕೇಣ್ಣ ಮಾತ್ರ ದೆಪ್ಪೆರ ಉಂಡ ನಮ್ಮ ಜವನೆ ಕಾರ್ ದೆಪ್ಪೆರ ವೈದ್ಯ ಮುಲ್ಪ ಮರ ಕಾರ್ ಇಜ್ಜಿ ಹತ್ತು ಅಲ್ಪ ಕಾರ್ ದೆಪ್ಪೆರ ಉಂಡಿಗೆ ಶಾಸ್ತ್ರಾಗ ಅಂತಂದ್ರೆ ಕಾರ್ ದೆಪ್ಪ ಸಾಕಾವು ಕಮ್ಮಿದ ನಾನಿದ್ದೆ ರಾಜಾರ್ಜಿ ಪಾರ್ಕ್ ಒಳ್ಳೆ ಮುಲ್ಪ ಈ ಸೈಡ್ ಏರ್ಲೈಜರ್ ಆಂಡ ಆ ಸೈಡ್ ಪೋಂಡ ಆಮೇಲೆ ಫುಲ್ ಕಪ್ಪುಳು ಸೇಫುಡ್ ಐಕ್ಯ ಆಂಡ ಒಂಜಿ ಮೂಲೆಡ್ಗುಲ್ಲ ಅಂದು ದಾಯಪಂಡ ಇಂಕ್ ಒಂಜಿ ವ್ಲಾಗ್ ಮಲ್ಪಡತ್ತ ಅಕ್ಕಲ್ನ ಎದ್ದೋಡೆ ಇಂಕು ವ್ಲಾಗ್ ಮಲ್ಪರ ಆಪುಚ್ಚಿ ದಾಯಪಂಡ ಆಕ್ಲಿಗೆ ಡಿಸ್ಟರ್ಬ್ ಆಪುಡು ಡಿಸ್ಟರ್ಬ್ ಬತ್ತು ಕಲ್ಲು ತಕ್ವೀರು ಐಕ್ ಬಡ್ದು ಯಾನು ಈ ಸೈಡ್ ಒಂಜಿ ಸ್ಟೆಪ್ ಉಂಡು ಅಲ್ಪ ಕುಲ್ಲ ಒಂದೆ ಸ್ಟೆಪ್ಡ್ ಸಾಧಾರಣ ಕುಲ್ಲ ಒಂದು ಇಪ್ಪೇರು ಮಾತೆಲ್ಲ ಆಂಡ ಇನಿಯರ್ಲೈಜರ್ ಅಂಚಾದ ಯಾನು ಮಲ್ಪ ಕುಲ್ಲ ಒಂದೆ ಕೆಲವು ಫ್ರೆಂಡ್ಸ್ನ ಕ್ಲಾಮೆಂಟ್ ಓದ್ತೇರು ಕೆಲವರು ಕುದ್ರೋಳಿಗೆ ಓದ್ತೇರು ಯಾನೈತೆ ಮುಲ್ಪನೆ ಲೇಟ್ ಆಂಡ್ ಇನ್ನು ಒಂಜಿ ಕಡೆಗೆ ಬೋಯರೈತಂಡ ಅವು ಪೋಸ್ಟ್ ಪೋಂಡ್ ಆಂಡ್ ನಾ ಎಲ್ಲೇ ಮಿನಿ ಬೋರ್ಡು ನಾ ಎಲ್ಲೇ ದಾದನ ಯಾಪಲ ಯಾನು ಬರ್ಪು ಜತ್ತ ಕ್ಲಾಸಿಗೆ ಡೈಲಿ ಬರ್ರ ಅಲ್ಲಿಗೆ ರಜೆ ಮಲ್ತು ಎಂಚಾನು ಬರೋಡು ಜಾಸ್ತಿ ಅತ್ತು ವಾರಡ್ ಒಂಜಿ 4 ದಿನ ಬರೋಡು 4 ದಿನ ಬತ್ತಿನ ಒಂಜಿ 2 ದಿನ ರಜೆ ಓಡ್ಚ 2-3 ದಿನ ಐಕ್ ಬಡೋದು ಯಾನಿತ್ತೆ ಕ್ಲಾಸೇ ಎತ್ತಾಂಡು ವಾರಡ್ ಯಾನು 4-5 ದಿನ ಬರೋಂದಿತ್ತೆ ಇತ್ತೆ PGDC ಬತ್ತಿ ಬೊಕ್ಕ ಅವಳ ಮಸ್ತ್ ಕಮ್ಮಿ ಆಂಡ್
ಮಸ್ತ್ ಕಮ್ಮಿ ಬಂಡ ಯಾನ್ ದುಂಬು ಬಿಕಮ್ ಕಲ್ಪನಾಗ ಎಂಚ ಬರೋದಿತ್ತ ಬಂಡ ಒಂಜಿ ಒರ್ಮರೆಗೆ ಸ್ಟಾರ್ಟ್ ಆಂಡ್ ಯಾನ್ ಒರ್ಮ ಮುಕ್ಕಾಳೆಗೆ ಮತ್ತೆ ಕ್ಲಾಸಿಗೆ ಬರೋದಿತ್ತೆ ಆಂಡ್ ಇತ್ತೆಲ್ಲ ಅಂಚೆನೆ 11 ಗಂಟೆ ಕ್ಲಾಸ್ ಆಂಡ್ ಯಾನ್ ಕಾಲೇಜಿಗೆ ಕ್ಲಾಸಿಗೆ ಹತ್ತನಿ ಒಂದು 11 ಗಂಟೆ ಕರಿಯುಂಡು ಅಂಚೆನೆ ನಮ್ಮ ಯಾಪಲ ಲೇಟ್ ಆದ್ರೆ ಲೇಟೆಸ್ಟ್ ಅದು ಒಪ್ಪಿದಾಗಲು ಯಾಪಲ ಬೇಗ ಪೋಯಿನ ಇತಿಹಾಸ ಇಜ್ಜಿಂದತ್ತು ಆಣ್ಲ ಕಮ್ಮಿ ಅಣ್ಣ ಬೇಗ ಪೋಪುಜಿ ಬೇಗ ಬೋದಾದ ಅನ್ಪೇರು ಉಂಟಪ್ಪ ಅಂಚೆನೆ ಆಮೇಲೆ ಪಾತ್ರ ಅಪ್ಪುಜಿ ಎಂಜಿ ಸೌಂಡ್ ಮಾರ ಸ್ವಲ್ಪ ಪಾರ್ಕ್ ಅನ್ಪೇರು ಪಾರ್ಕ್ ಆಂಡ್ಲ ಅವನಿಗೆ ನಾಯ್ಸ್ ಮಸ್ತ್ ಉಂಟು ಟೌನ್ ಆಗ್ತದೆ ಅದು ಅನ್ಪಿನಿ ದಾಲ ಪಂಡ್ರ ಅಪ್ಪುಜಿ పోయినకులు బర్పులు ఇచ్చారు ಒಂಜಿ ಅರ್ಧ ಗಂಟೆ ಅಂಡ್ ಏನು ವೆಯ್ಟ್ ಅನ್ಪುನ ನಾನು ಎಂಚನೆ ಪೋಪಿನಿ ದಾದ ಅನ್ಪಿನಿ ಮುಲ್ಪನೆ ಕುಳ್ಳ ಒಂದು